ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನು ಎಂಕ್ಲು ಡೈಲಿ ಲಾಗ್ ಮಲ್ಪೊಡ್ನಲ್ಲ ಅಂಚೆ ಕಾಂಡಿಟ್ಟು ಸ್ಟಾರ್ಟ್ ಮಾಡ್ದ ಲಾಗ್ ಮಲ್ಪೆರೆ ಇತ್ತೆ ಇನಿ ಚಾಕ್ ಪೂರ ದಾಯ್ತಿತ್ತು ತೂಕ ಇನಿ ಚಾಕ್ ದೋಸೆ ಎತ್ತಂದು ದೋಸೆಗೆ ಕೋಡೆ ಮಂತನ ಕೆತ್ತಿ ಕಾರಿಲ ಬೊಕ್ಕ ಒಂದು ಮಾನವಳ್ಳಿ ಪಲ್ಯ ಎತ್ತಂದು ಇತ್ತೆಂಗ್ಲ ಚಾಪುರ ಪಡ್ದು ಉಂಪು ಪೊಯ್ಯೊಂದುಂಡು ನಮ್ಮ ಡಿನ್ನರ್ ಪೋಪುನಕ್ಲಂಜೆ ಬೇಗ ಉಪ್ಪು ಪೂರ ಮಲ್ತು ದೀಪುನು ಡಿನ್ನರ್ ಪೋಪುನಕ್ಲು ಪೊರಲಿಗೆ ಅಂಚ ನನ್ನ ರೆಡಿ ಆವಡು ಪಿದಾಡೋಡು ನಾನು 10 ಗಂಟೆದ ಬಸ್ ಪೋಡು 10 ಗಂಟೆದಷ್ಟು ಪೋಪುನಕ್ಲು ಇಂಕುಲು ಅಂಚ ನನ್ನ ಪಿತಾಡ್ದು ಪೋಡು ಬೊಕ್ಕ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ದು ಜರ ಮಲ್ಪುಳೆ ಓ ಸಿಲ್ಕ್ ಟೈಪ್ ಆತಿ ಟೈಮ್ ಬೇರೆ ಇಸ್ತ್ರಿ ಪಾಡೊಂದು ಲೇರು ಇತ್ತೆ ಡ್ರೆಸ್ ಐರನ್ ಪಾಡ್ದು ಪಿದಾಡ್ನ ಇನಿ ಡಿನ್ನರ್ ಏನ ಪಂಡ ಎನ್ನ ಮಾಮುನ ಮೆಗ್ಗಿಯನ ಬುಡದಿನ ಮೆಗ್ದಿನ ಮಗಳಿಗೆ ಇಲ್ಲಿಪ್ಪನ ಪೊಲಾಲಿಡು ಅಂಚ ನನ್ನ ಪಿದಾಡ್ನು ಇನ್ನಿತ ಡಿನ್ನರ್ಗೆ ಎನ್ನ ಡ್ರೆಸ್ ಇಂಚ ಉಂಡು ನಮ್ಮ ಸಿಂಪಲ್ ಅದು ಪಿದಾಡೊಂದುಲ್ಲ ಕಿಂಚೊಂಡು ಸಿಂಪಲ್ ಅದು ಇತ್ತೆ ನಮ್ಮ ಇಲ್ಲದ ಪಿದ್ದಾಡ್ದು ಬಸ್ ಸ್ಟ್ಯಾಂಡ್ ತಡೆ ಪೋಂದಿಲ್ಲ ಬಸ್ ಇಟ್ಟು ಪೋಪುನು ಬೊಕ್ಕ ಯಾನಂತೆ ಸ್ಲೋ ಪಾತ್ಯಾರ್ನು ಸ್ಪೀಡ್ ಪಾತ್ಯಾರ ಒಂದಿಜ್ಜಿ ಪಂಡ ಎಂಕ್ ಸ್ಲೋ ಪಾತ್ಯಾರ್ದೆ ಅಭ್ಯಾಸ ಡಿನ್ನರ್ಗೆ ಇಂಚ ಪಿದಾರ್ದೇರು ಬೇರೆ ಬುಕ್ಕ ಕೋಡೆ ಮದಿಮೆ ಇತ್ತು ಅಂಚೆ ನಮಕ್ ಪೋರ ಆಯ್ಚಿ ಅಂಚೆ ಇನಿ ನಮ್ಮ ಡಿನ್ನರ್ ಪೋಂದಿಲ್ಲ ಒಂದು ಇಲ್ಲದ ನಾಯಿ ಪರಬ್ಬೆ ಆತಂದು ಅಣ್ಣೊಂದು ನಮ್ಮ ಇಲ್ಲದತ್ತು ಬೇತಕ್ಲಿ ಇಲ್ಲದ ನಾಯಿ ನಮ್ಮ ಇಲ್ಲಡೆ ಬರ್ತುಂಡು ಇತ್ತೆಂಕ್ಲೆ ಸಾಂಕುನು ನೀವು ಪುರ ಬೊಕ್ಕ ನಾಯಿಲೇನು ಪುರ ಸಾಂಕಂಡ ಮಸ್ತ್ ಎಡ್ಡೆಂದು ಮನ್ಪೇರು ಬೊಕ್ಕ ಕೆಲವೇರು ಪಿರೋರಿಯನಿಲ್ಲದ ನಾಯಿನ ಸಾಂಕೆರೆ ಬಲ್ಲಿಂದಲ ಬಂದಿರು ನಮ್ಮ ನಾಯಿಲೆಗೆ ಏತ್ ಮೋಕೆ ಕೊರ್ಪನ ಐಕಲ್ಲ ನಮಗ ಅತ್ತೇ ಮೋಕೆ ಕೊರ್ಪ ತುಲೆ ಅಜ್ಜಿ ಇರುತ್ತೆ ಬಸ್ತದೆ ಉಂಟು ಡೈಲಿ ಹೋಗ್ಕೊಂಡು ನಿಂಗೆ ಫೋನ್ ಹಾಕುರ ಇತ್ತೆ ನಮ್ಮ ರೀಚಂದ್ ಬತ್ತ ಗೌರ್ಮೆಂಟ್ ಬಸ್ ಇಟ್ಟು ಹೋಗ್ನಾಗ್ಲೆ ನಮ್ಮ ಇತ್ತೆ ಪೊಲಲಿ ದೇವಸ್ಥಾನಕ್ಕೆ ಹೋದು ಬೊಕ್ಕ ಹಾಕ್ಲಿ ನಡೆ ಪೋಪುನಕ್ಲೆ ಇತ್ತೆ ನಮ್ಮ ಪೊಲಲಿ ದೇವಸ್ಥಾನ ರೀಚ್ ಆತ ಮಸ್ತ್ ಲಾಯ್ಕದ ದೇವಸ್ಥಾನ
ಬೆಚ್ಚ ಒಂದು ಬತ್ತಾಗ್ಲಿಲ್ಲ ನಡೆ. ಒಂದು ಇನಿತ್ತ ಮದಿ ಮಲ್ಲ ಅಮ್ಮ ಇನ್ನು ಡಿನ್ನರ್ ಆರ್ನ ಮಗಳು ಆರ್ನ ಕಂಡನ ಇಲ್ಲಡೆ ಪೋಪುನಲು ಬೇರೆಗೆ ಎಂಚನಿಸೊಂದು ಕೆನ್ಗ ಮದುವೆ ಖುಷಿ ಗಾಡಿ ಉಂಟು ನನ್ನಿಗೆ ಅದು ಮಲ್ಲ ನಿಂತು ಇತ್ತೆ ನಮ್ಮ ಫಂಕ್ಷನ್ ಪುರ ಮುಗೀತದೆ ಇಲ್ಲಡೆ ಬರ್ತದೆ ಬಯ್ಯದ ಚಾ ಪರಂದಿಲ್ಲ. ಇತ್ತೆ ರಾತ್ರಿದ ವನಸ್ಸಿಗೆ ಏನಿತ್ತೆ ಪಲ್ಯ ಮಲ್ತೊಂದಿರ್ಲೆ ಮೂಜಿ ವೆರೈಟಿದ ಸೊಪ್ಪುಂಡು, ಪಾಲಕ್ ಸೊಪ್ಪು, ಬದ್ಪೆ ಸೊಪ್ಪು ಪುರಂಡು ಇತ್ತೆ ಅದನ್ನು ಕ್ಲೀನ್ ಮಲ್ತದೆ ನಮ್ಮ ಕಟ್ ಮಲ್ತದೆ ಒಕ್ಕ ಪಲ್ಯ ಮಲ್ತದ. ಕಜಿಪುರಾಂಡ್ ನೆಕ್ಸ್ಟ್ ಇನ್ನಿತ್ತ ಲಾಗ್ ಇದು ಎಂಡ್ ಮಾಡ್ತೆ ಒಂದು ಏರೇ ಪುರ ಈ ವಿಡಿಯೋ ಇಷ್ಟ ಅಂಡ್ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ.